ತೆರಿನಕುಲೊಂಜಿ ಪಾತೆರ ಪಂತೀರು ಬಡವೆ ಅದು ಪುಟ್ಟೆರೆ ಬಲ್ಲಿ ಪಂತಿ ಅದು ಕೊಡಿಪೆರೆ ಬಲ್ಲಿ ಒಂಡದು ಕಾಂಡೆಡ್ದು ಬಯ್ಯ ಮುಟ್ಟ ಬೆಗರ ಸೀಂಟದು ಬೆಂದಂಡಲ ಎಂಕ್ಲೆಗೆ ತಿಕ್ಕುನ ಸಂಬಳ ದನಿ ಸಂಬಳ ಅಂತ ಜಾಸ್ತಿ ಕೊಡ್ತು ಎಡ್ಡೆ ಎತ್ತಂಡು ಬಾಲ್ಯದ ಪೀಸ್ ಕಟ್ಟರೆ ಉಂಡು ನಿನ್ನ ಬಾಲೆ ಶಾಲೆಗೆ ಬೋದು ದಾದಾಯರುಂಡಿಯ ಬೇಲೆ ಕಡಪುಡಿಯ ಯಾನು ಸುರುಕೆ ಪಂಡೆತ್ತಿ ಬಡವೆ ಅದು ಪುಟ್ಟೆರೆ ಬಲ್ಲಿ ಪಂತಿ ಅದು ಕೊಡಿಪೆರೆ ಬಲ್ಲಿಂದು ಅವು ಪಂತಿನಿ ನಿಜವಾದಲ ತೆರಿನಕುಲು ಇಂಗ್ಲು ಕೃಷ್ಣದೇವಿಯರ್ನ ಪೂಜೆ ಮಲ್ಪುವ ಆಂಡ ಲಕ್ಷ್ಮೀದೇವಿ ಎಂಕ್ಲೆನ ಇಲ್ಲು ಪೊಗ್ಗೀಜೀರು ಎಂಕ್ಲೆನ ಎಲ್ಯ ಇಲ್ಲು ಎಲ್ಯ ಸಂಸಾರ ಎಲ್ಯ ಬಾಲೆ ಲಕ್ಷ್ಮಿ ಕಾಲೇಜ್ ಬರ್ತಾರೆಪ್ಪು ಲಕ್ಷ್ಮಿ ಮನೆ ಪೂಜೆ ಏಂತ ಸಲಿ ಪಂಡೆ ಇರಗ ಅರ್ಥ ಅವಡೆ ಏ ಕಿನ್ನಿ ಅತ್ತಿ ಅಣ್ಣ ನಿಕಲ್ದೆ ಗಲೆನ್ ಕಿನ್ನಿ ಲೇಪುನು ಆ ಕೋಡ್ಬೆ ಗುಡು ಬರ್ಪಿನತ್ತೆ ಐಕ್ ಬೇಜಾರ ಇದೇ ಬಾಳೆಪ್ಪು ಏತ್ ಸಲಿ ಪಂಡೆ ನಮ್ಮಲ ಒಂಜಿ ಇಲ್ಲು ಕಟ್ಟೋಡು ಉಂದು ಮುರಣಿ ಮೆಗ್ಗಿನ ಇಲ್ಲೋಕೆಲು ಪೋದಿತ್ತೆ ದಾಯ ಪೋತೆಂದಾತನು ಮಾತೆಲ್ಲ ನಿಕುಲೇಪ ಇಲ್ಲು ಕಟ್ಟುನು ಉಂದು ನಕ್ಕಿರುಂದನೇ ಆಂಡು ಇಲ್ಲು ಕಟ್ರೆ ಕಾಸ ಹೊಡತ ಮರೈತಿ ಕಾಸಿಜಿ ಪಂದ ಮನ್ಪಂದಗುಳ್ಳುಂಡು ಆಪುಂಡ ದಾದಂಡ ಒಂಜಿ ಮಲ್ಪೋಡು ದಾಯಗಂಡಲ ಮೋಕೆ ಮಲ್ತ ಮದ್ಮೆ ಆಯ್ನ ಮೋಕೆಡ್ ಬಂದಿ ಜಿಂಜುಂಡ ಸೈತು ನಡಿ ಮುಟ್ಟೆಲ್ಲ ನರಕನೆ ಅರ್ದೋಡು ಆವು ಮಾರೈದೆ ದಾದಣ್ಣ ಮಲ್ಪುಗ ಈರ್ ಬುಲ್ಪೋಯ್ ಚಪ್ಪು ಡ್ಯಾಡಿ ದಾದೆಪ್ಪು ಎಂಕ್ಲೇಲ್ ಕೋರ್ದ ಗೂಡುವ ಇಜ್ಜಪ್ಪು ಬೇಜಾರ ಅನ್ಪೋಯ್ಚಾವೆ ಅಂದು ದಾದಾನ್ಲ ಮಲ್ಪು ಮಿತ್ತ ಇಲ್ಲಿ ನಾರಾಯಣ ಮಗ್ಗಿ ಸುರೇಶಿ ಬ್ಯಾಂಕ್ಡ್ ಬೇಲ ಮಲ್ಪುನತ್ತ ಆಡಕ್ಕೆ ಎಂಡ ಗೊತ್ತಾವು ದಾದಿ ರಾಘಣ್ಣ ಲೇಟಾ ನಿಂಗೆ ಆಫೀಸಿಗೆ ದಾಲಜ್ಜಿ ಎಂಕೊಂಜಿ ಇಲ್ಲು ಕಟ್ಟರಂಜಿ ಲೋನ್ ಓಡಿತ್ತನು ಲೋನಾ ಯಾಕೆ ಸೂರಿಟಿ ಮಾತಾಡತ್ತಿ ಇಲ್ಲ ದಾದುಂಡು ಕೊರ್ನಲ್ ಪಿರ ಕಟ್ಟುಡ್ಚ ಅತ್ತು ಇಂಕ ಆಫೀಸ್ ಪೊರ್ತಾಂಡು ಇದೇ ಬೊಕ್ಕ ಲೋನ್ ತಿಕ್ಕಂದು ಇದೇ ಕಟ್ಟಲ್ಲ ಬಂಗವು ಬೊಕ್ಕ ಸೆಕ್ಯೂರಿಟಿ ಜನ ಲೋನ್ ಕೊರ್ಪು ಜನ ಯಾ ಬರ್ಪೆ ಹಿಂಗೆ ಪೊರ್ತಾನು ನರಮಣ್ಯಾಗ ಬಂಗ ಬಣ್ಣಗನೇ ಗೊತ್ತಾಪುನಿ ನಿಜವಾಯಿನ ಸಂಬಂಧಿಕರಿಯರು ಉಪದೇಶ ಕೊರ್ಪೇರು ಉಪಕಾರ ಕಾಪುಜಿ ಹಲೋ ಮಾಮು 10 ಲಕ್ಷ ಕಾಸು ಬೋಡಿತ್ತು ನಮ್ಮನೆ ಕುಟುಂಬ ಎಡ್ಡೆವಡು ಪಂಡದು ಹೆಣ್ಣಿನಕ್ಳು ಎರ್ದು ನಮ್ಮ ಕಾಲಾಂಡನೆ ಖುಷಿ ಪಡೆಪುನಕುಲು ಜಾಸ್ತಿ ದಾದಾಂಡಿಯೇ ಬ್ಯಾಂಕ್ ಲೋನ್ ತಿಕ್ಕುನ ಕಷ್ಟಗೆ ಇನ್ನು ಮಾಮುಡ ಮಿನಿ ಕೇಂಡಿ ಜರ ಮಾತೆರಡಲಕ್ಕೆ ಎಂತೂ ತಾಂಡು ಕುಟುಂಬ ಎಂಚಿ ಕುಟುಂಬಡೋರಿನಿ ಎಡ್ಡೆ ಮಲ್ಪೆರಿ ಏರ್ಲೆಜ್ಜರು ಹಾಳ ಎರಡ ಬಾರಿ ಖುಷಿ ಸೈಯಡ್ ಎಂಕ್ರೆಡ್ ಗಂಜಿ ಬಾಡ್ ಕಜಿ ಪೆಂಜಿನ ಕಜಿ ಪವ್ವೆ ಚಟ್ನಿ ಬೊಕ ದಾದ ಮಲ್ಪುನು
ಅತಿ ಇರೊಂಜಿ ಎಲ್ಲಿಪ್ಪನ ಕೊಂಚ ಫ್ರೆಂಡ್ ಇತ್ತಾರೆ ತನೊಂದಿತ್ತಾರತಿ ಅರಡ ಹೊರಕ್ಕೆ ಏನ್ ತೂತಾರತಿ ಆರು ಮಲ್ಲ ಬೇಲೆಡುಲ್ಲೇರು ಮಲ್ಲ ಇಲ್ಲು ಉಂಡು ಮತ್ತೆ ಪನೊಂದಿತ್ತಾರತಿ ರಾಜೇಶೇನಾ ಏನೋಲಿ ಸರಿಯಾ ಬುಜ್ಜಿ ಚಟ್ನಿ ಉಂಡಲ್ಲ ಸ್ವಾಭಿಮಾನ ಕಮ್ಮಿಜ್ಜಿ ಅಂಚತ್ಯ ಆಯ್ತ ಮಲ್ಲಾಯ್ ಕೇಂದ್ರದ ವಿನಿ ಕೊರ್ಜಿ ಅಂದ ದಾಯಕ ಸುರುಕಿ ಅಪಶಕುನ ಪಾತೆರವರು ಅವಳು ತೂಲಿಗೆ ದಾಲ ಇಜ್ಜಂದಿನ ಕುಚೇಲಿ ಶ್ರೀಕೃಷ್ಣ ದೇವರ ನಡೆ ಪೋನಾಗ ಆರ್ ಕೈ ಪತ್ತದಿಜ್ಜರ ಆಯನ ಗುಡ್ಚಿಲ್ ಪೋದು ಮಲ್ಲ ಇಲ್ಲ ಆತಿಜ ಬೊಡೆದಿ ಪನ್ಪುನಲ ಸರಿ ಪ್ರಯತ್ನ ಬರ್ಪುನೆಟ್ಟು ತಪ್ಪು ಇಜ್ಜಿ ರಾಘು ಬಾರಿ ಅಪರೂಪ ಒಕ್ಕ ಎಂಚಲ್ಲ ಯಾನ್ ಸೌಖ್ಯ ಪಾತೆರ ಎತ್ತಾನೆ ಇಲ್ಲಡೆ ಬರೋಲ್ಯಾ ಇಲ್ಲಡ ಅಲ್ಲ ಬಲ ಎನ್ನ ಬೊಡೆದಿ ಪನ್ನಲ ಸತ್ಯ ಕೃಷ್ಣದೇವೇರು ಕುಚೇಲನ ಕೈಪತ್ತದೇರು ದನಿ ಬರ್ರ ಅಂತೀರ ಐಕ ಬತ್ತೀನಿ क्या ದನಿ ಬರ್ರ ಬಂತೀರ ಐಕ ಬತ್ತೀನಿ क्या ತುಳು ಬರಂದ ನಕ್ಲೆ ಬರೋ ದಾಯ ಬೇಲೆ ದೀಪೇರು हाँ कुछ बोला ದನಿ ಬರ್ರ ಬಂತೀರು 1 मिनट हेलो बॉस हाँ इधर एक आदमी आया है भेजूं क्या हाँ हाँ चलो चलो ಸಿಗಟ್ಟು ಮರ್ಯಾದೆ ಚೆನ್ನ ರಘು ನಾನೇ ಬರ್ತಾ ಅದು ವಿಷಯ ಇಂಚ ಪನ್ಪನ್ ಗೊತ್ತಾಪುಜಿ ಅಂಡ ಇಂಕೊಂಜಿ ಉಪಕಾರ ಬೋಡಿತ್ತನು ಇಲ್ಲು ಕಟ್ರೆ ಜತ್ತೊಂದುಲ್ಲೆ ಒಂಜಿ 10 ಲಕ್ಷ ಸಾಲ ತಿಕ್ವಾನ್ ಹಲೋ ಒಂದು ನಿಮಿಷ ರಘು ಇದ್ದೀನಿ ರಘು ಈ ಪಂಡಿ ಹೆಂಗೆ ಗೊತ್ತಾಂಡು ಹೆಂಗೆ ಅರ್ಜೆಂಟ್ ಮೀಟಿಂಗ್ ಉಂಡು ಈ ಹೆಂಗೆ ಕಾಲ್ ಮಾಡ್ಬೋದು ಜಿನೆಲ್ಲ ಬರ್ತನಲ್ಲ ಅವು ಅತ್ತಿ ಈರೆಲ್ಲ ಏನ್ ಬರ್ರ ಪಂಡರತ ಎಲ್ಲ 10 ಲಕ್ಷ ಕೊರ್ಪರಾಯಗ್ ತೂಕ ಮಾತಾರಲ್ಲ ಬರ್ತದ ಕಾಸ್ಗೆ ಎಣ್ಣೆನಾಂಡು ಎಣ್ಣ ಬ್ಯಾಂಕ್ ಉಂಡಾ ತಿಂಡ್ರಾಗ ಅವ್ರನ್ನ ನಟ್ಟುನ ಕೊಲ್ತಿಲ್ಲ ತಿನ್ಪೇರು ಚೂರ್ಲ ದೀತಿಜೆ ತೆರಿನ ಕುಳಂಜಿ ಪಾತೆರ ಪಂತೀರು ನಮ್ಮ ಜೆಪ್ಪುನಾಗ ಪೂರ್ಣ ಕಣ ಅತ್ತಿಗೆ ನಮನು ಜೆಪ್ಪೆರ್ನೇ ಬಿಡಂದಿನ ಅವು ನಿಜವಾಯಿನ ಕಣ ಸ್ವಂತ ಇಲ್ಲು ಎನ್ನಂಚಿನ ಸುಮಾರು ಜನ ತಕ್ಕಣ किधर जा रहा है ದನಿ ಬರ್ರೆ ಬಂತೀರು आज किसी को नहीं छोड़ने के लिए बोला है ಒಂದು ಫೋನ್ ಮಾಡ್ತಿಕ್ಕೆ ಏನು ಮಾರ आज किसी को नहीं छोड़ने के लिए बोला है सुबह ही बोला है चलो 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 ಹಲೋ ಯಾನ್ಯ ರಾಘವಾತೀರ್ನ್ಯ ಹಲೋ ಹಲೋ ಯಾನ್ಯ ರಾಘವಾತೀರ್ನು ಸಾರಿ
ರಾಂಗ್ ನಂಬರ್. Sorry, wrong number. Wrong number. ಅಜ್ಜ ಹೆಣ್ಣಾಕಲು ಕೊಂಡದ ಇಂಕಿ ಏರ್ಲ ಇಜ್ಜೇರ ಅಜ್ಜ. ಸಂಬಂಧ ಜೋಸ್ತಿ ಕುಟುಂಬ ಇಂಕಿ ಏರ್ಲ ಇಜ್ಜೇರ ಅಜ್ಜ. ಎನ್ನ ಪಾಲಿಗೆ ಈರ್ಲ ಇಜ್ಜೇರ ಅಜ್ಜ. ಹೀರೆ ಕಾಪೋಡು ಅಜ್ಜ. Sorry, wrong number. ಮಾತೆರ್ಲ ಎನ್ನುವೇರು ಅಂಜನಾಕುಲು ಕನ ನೀರು ತೆಪ್ಪುಜೇರಿಂದು ಅಂಡ ಇಂಕುಲ್ಲ ಬುಲಿಪುವ ಮಾತೆರ್ನ ಎದುರುಡತ್ತು. ಹಲೋ ಸರ್, ನಮಸ್ತೆ. ನಾವು ಆಕ್ಸಿಸ್ ಬ್ಯಾಂಕಿಂದ ಮಾತಾಡ್ತಿರೋದು. ನಿಮ್ಗೊಂದು ಪ್ರೀ ಅಪ್ರೂವ್ಡ್ ಲೋನ್ ಇದೆ ಸರ್. ಶ್ಯೂರಿಟಿ ದಾಲ ಬಡ್ಚೆ ಡಾಕ್ಯುಮೆಂಟ್ಸ್ ಏನು ಅಗತ್ಯ ಇಲ್ಲ, ಅದು ಪ್ರೀ ಅಪ್ರೂವ್ಡ್ ಲೋನ್ ಅಲ್ವಾ, ಹಾಗಾಗಿ ನಿಮ್ಮ ಟ್ರಾನ್ಸಾಕ್ಷನ್ ಮೇಲೆ ಕೊಡ್ಲಿಕ್ಕೆ ಆಗ್ತದೆ ಸರ್. ಇಲ್ಲೋ ಕೇಳಬರೋಣ. ಹಲೋ, ಯಾನೇ ರಾಘು ರಾಜೇಶ ಬಾತಿರ್ನಿ ಬಾರಿ ಮಲ್ಲ ಇಲ್ಲು ಕಟ್ಟದಾಗೆ ಪೂರ ರೆಗ್ಲ ಬಂತಾಗೆ ಎಂಕ್ ಬಂಡ್ರಜ್ಜ. ಸಾರಿ, ರಾಂಗ್ ನಂಬರ್. ಓಯ್ ಇತ್ತ ಕೋರ್ದ ಗುಡು ಮಲ್ಲ ಹತ್ತಂಡವಾ.